ನಮಸ್ಕಾರ, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ ನಮ್ಮ ತೇವುದ ದಂಟು ಪುಣತೆ ಐತ ಸಾರ್ನ ಎಂಚ ಮಲ್ಪುನೊಂದು ತೂಕ ನಮ್ಮ ಗುಡ್ಲಡ್ ಹೆಚ್ಚಾದ ಅಷ್ಟಮಿ ಚೌತಿಗ್ ಈ ದಂಟದ ಸಾರ್ ಮಲ್ಪುರ ಅಂಬಡೆ ಪಾಡ್ದು ಬಾರಿ ಲೈಕ್ ಆಪುಂಡು. ಅಂಚ ಅಷ್ಟಮಿ ಕೈತಲ್ ಬತ್ತನತೆ ಐಕೋಸ್ಕರ ಈ ವಿಡಿಯೋನ್ ಶೇರ್ ಮಂತೊಂದುಲ್ಲೆ. ಎಂಕ ಅಂಬಡೆ ತಿಕ್ಕದಿಜಿ ಅಂಚ ಪುಳಿ ಪಾಡ್ದು ಮಂತೊಂದುಲ್ಲೆ ಬಲ್ಲಿ ತೂಕ ಎಂಚ ಮಲ್ಪುನೊಂದು. ಸುರುಟು ನಮ್ಮ ಈ ದಂಟನ್ ಮತ್ತ ಲೈಕ್ ಮಂತ ದಿಕ್ಕ ನೋಡು ಇಜು ನೈಟ್ ಬಾಲೆಲ್ಲ ಪತ್ತು ತುಪ್ಪುಡ್ ಬೊಕ ಕೈಲ ಕಿರ್ಮುನತೆ ಐಕೋಸ್ಕರ ಬೊಕ ತುಲೆನೆತ್ತ ಸುತ್ತಲ ಇಂಚ ನಾರು ಉಪ್ಪುಂಡತೆ ಅವಿನ ಗೆತ್ತೊಂದು ಬರೋಡು ಐಟ್ ಪಚ್ಚೆ ಉಲೈ ತೋಜುಡು ಅದ ಮುಟ ಗೆಪ್ಪೋಡು. ಇತ್ತೆ ನಾರು ಮಾತ ಗೆತ್ತದಾಂಡೆ ತೇನೆ ಅವಿನ ಸಣ್ಣ ಸಣ್ಣ ಮೂರೊಂದುಲ್ಲೆ ನಿಕ್ಲೆಗೆ ಎಂಚ ಬೋಡಂಚ ಮೂರ್ಲೆ ಮಲ್ಲ ಬೊಡ್ಡ ಮಲ್ಲಲ ಮೂರೋನಲ್ಲಿ ತುಲೆ ದಂಟನ್ ಪೂರ ಕಟ್ ಮಲ್ತಿ ಈತೆ ಒಂದು ಕಟ್ ಮಲ್ತಿ ಬೊಕ್ಕಲು ಒಂಜಿ ರಡ್ಡರ್ದು ಮೂಸಲ ಸರಿಯಾದ ತೆಕ್ಕೊ ನೋಡು. ಸುರುಟೊಂದಿನ ಬೇಯ್ಪಾವಡು ಐಕೋಸ್ಕರ ಒಂದೇನು ಕುಕ್ಕರ್ ಪಾಡೊಂದುಲ್ಲೆ ಒಂಚೂರು ಬೇಯ್ಯರ್ ಜಾಸ್ತಿಯ ಟೈಮ್ ದೇತು ನೋಡು ಐಕೋಸ್ಕರ ಏನು ಕುಕ್ಕರ್ ಪಾಡ್ದೀನಿ. ಕುಕ್ಕರ್ ಹತ್ತನ ಒಂಜಿ ಮಣ್ಣದ ಬಿಸಲು ಇಡ್ಪಾಡ್ದು ಬೇಯ್ಪ ಎಂಡಲ ಹಾಪುಂಡು. ಇತ್ತನೆ ಕೊಂಚ ಎಲ್ಲಿಯ ಮೂಜಿ ತುಂಡು ಬೆಲ್ಲನ ಪಾಡೊಂದುಲ್ಲೆ ಅಂಚಿನ ಒಂಚೂರು ಉಪ್ಪು ಬೊಕ ಬೇಯ್ಪನಾಗ ನೀರು ಪಾಡ್ರೆ ಪಲ್ಲಿ ಐಟು ನೀರದ ಅಂಶ ಉಪ್ಪುಂಡು. ಇತ್ತೊಂದೇನು ಕುಕ್ಕರ್ನ ಕ್ಲೋಸ್ ಮಂತದು ಒಂಜಿ ರಡ್ಡರ್ದು ಮೂಜಿ ವಿಜಿಲ್ ದಿಯರಂಡಯ್ಯ ಉಂಡು. ಇತ್ತ ಮೂಜಿ ವಿಜಿಲ್ ಆಂಡ್ ತೂಕ ಬೇಯ್ದಂಡ ಇಜ್ಜ ಪಂಡದು ತುಲೆ ಕಡೆ ಕುಕ್ಕರ್ ಫುಲ್ ಇತ್ತನ್ ದಂಟು ಇತ್ತ ಬೇಯ್ದಿ ಬಕ್ಕ ಒಂಜಿ ಕಾಲ್ ಪಸಿ ಆತಂಡು ಅಂಚನೆ ನಮ್ಮ ಒಂಚು ಚೂರ್ಲ ನೀರು ಪಾಡ್ದಿತ್ತಜ ಇತ್ತ ತೂಲೆ ವೇತ ನೀರು ಪುಡ್ತುಂಡು ಅಂಚನೆ ಒಂದು ಬೇಯರ್ಲ ಎಡ್ಡೆ ಬೇಯ್ದಂಡು ಒಂದು ಸೈಡ್ ಇಡ್ಪಂಡು ನಮ್ಮ ಮಸಾಲೆಗೆ ರೆಡಿ ಮಲ್ತೊನ್ಗ ನಿಕ್ ತಾರೆ ಜಾಸ್ತಿ ಪಾಡಜ್ಜಿ ಅನೊಂತೆ ಮುಲ್ಪ ತಾರೆಯನ್ನು ಪೆರೆದಗೆ ತೊಂದೆ ಒಂಜಿ ಎಲ್ಲೆ ತಾರೆಯಂಡು ಒಂಜಿ ಅರ್ಧ ಗಡಿಯ ಉಂಡು. ಐಕಿತ್ತೆ ಒಂಜಿ ಮಲ್ಲ ಚಮಚಡು ಒಂಜಿ ಚಮಚ ಕೊತ್ತಂಬರಿ ಬೀಜನ್ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಕಾಲ್ ಚಮಚ ಜೀರಿಗೆ ಅಂಚನೆ ಒಂಜಿ ಚೂರ್ ಸಾಸಿಮಿ ಮುಕ್ಕೊಂಜಿ ಐನರ್ದಾಜಿ ಮೆತ್ತೆ ಮುಂಚೆ ಸಾಮಾನು ಪೂರ ಪೊತ್ತದೆ ಪಾಡ್ನು ಪಜ್ಜಿ ಪಾಡು ನತ್ತು ಅಂಚನೆ ಒಂಜಿ ಆಜಿರ್ದೇಲು ಉದ್ದ ಮುಂಚಿ ಅಂಚನೆ ಒಂಜಿ ಐನು ಕುದ್ಯ ಮುಂಚಿ ನೆಕ್ಕೊಂಚೂರು ಮುಂಚೆ ಸಾಮಾನು ಜಾಸ್ತಿಯ ಪಾಡೋಡಾಪುಂಡು ಬೊಕ ಒಂಜಿ ಮಲ್ಲ ಚಮಚಡು ಒಂಜಿ ಚಮಚ ಎಡ್ಡೆ ಮುಂಚಿ ಅಂಚನೆ ಒಂಜಿ ಕಾಲ್ ಚಮಚ ಮಂಜಲ್ದ ಪುಡಿ ಪಾಡೊಂದುಲ್ಲೆ ಬೊಕ ಒಂಚೂರು ಕಟ್ ಮಲ್ ತಿನ್ನ ನೀರುಳ್ಳಿ ಅಂಚನೆ ಒಂಜಿ ಅರಿ ಬೆಳ್ಳುಳ್ಳಿನ ಪಾಡೊಂದುಲ್ಲೆ ಬೊಕ ನೆಕ್ ಒಂಜಿ ಎಲ್ಲಿಯ ಲಿಂಬೆ ಪುಳಿದಾತು ಪುಳಿನ ಪಾಡೊಂದುಲ್ಲೆ ನಿಕ್ಲೆಗ್ ಅಂಬಡೆ ತಿಕ್ಕಂಡು ಒಂಜಿ ಮೂಜಿಡ್ದು ನಾಲ್ ಅಂಬಡೆನ ಕಲ್ಲಡು ಸರಿ ಗುದ್ದುದು ಪಾಡೊನ್ಲೆ ಲಾಯ್ಕ್ ಹಾಪುಂಡು. ಇತ್ತೊಂದಿನ ಕಡೆಯರೆ ಗ್ರೈಂಡರ್ ಪಾಡೊಂದುಲ್ಲೆ ನಿಕ್ಲು ಬೊಡ್ಡ ಮಿಕ್ಸಿಡ್ಲ ಕಡೆಯೋನಲ್ಲಿ ಅಂಡ್ ಗ್ರೈಂಡರ್ಡ್ ಕಡೆನ ಒಂಚೂರು ಅರೆಪು ಒದಗದು ಬರ್ಕೊಂಡು ಇತ್ತೆ ನಿಕ್ ಒಂದಂತೆ ನೀರು ಪಾಡ್ದು ಸಣ್ಣ ಕಡೆ ಉಂಡಾಂಡು ತುಲಿಂದು ಕಡೆದಾಂಡು ಇಂಚ ಸಣ್ಣದ ಕಡೆಯೋ ನೋಡು ಯಾವಿತ್ತೆ ಅರೆಪು ಗೆಪ್ಪುಗ ಇತ್ತೆ ಅರೆಪು ನಾನು ಎಲ್ಮಿಂದ ಬಿಸಲೆಗ್ ಪಾಡ್ದು ಕೊದ್ದೆರೆದಿತ್ತೆ ನಿಕ್ಲು ಬೊಡ್ಡ ಮಣ್ಣದ ಬಿಸಲೆಗ್ಲ ಪಾಡನುಲಿ ಇತ್ತೆ ನಮ್ಮ ಬೇಯ್ಪಾದಿತ್ತಿನ ದಂಟನ್ ನೆಕ್ ಪಾಡೋನ್ಗ ಅಂಚೆನೆ ಅರೆಪನ್ ಸುರೋಟೆ ತೆಲ್ಪು ಮಲ್ತೋ ನೋಡ್ಚಿ ನೆಟ್ಲ ನೀರು ಉಪ್ಪುಂಡತೆ ಬೊಕ್ಕ ತೂದು ತೆಲ್ಪು ಮಂತೊಂಡಾಂಡು ನಿಕ್ಕಿತ್ತೊಂಜಿ ಪ್ಲೇಟನ್ ಮುಚ್ಚಿದು ನೆನ್ ಕೊದ್ದೆರೆ ಬೊಕ್ಕ ತುಲೆಂದು ಸರಿಯಾದ ಕೊದ್ದೊಂದುಂಡು ನೆಕ್ಕೊರ ಕೈಲ್ ಪಾಡೋನ್ಲೆ ಒಂದು ಯಾವಿತ್ತೆ ಗ್ಯಾಸ್ನ ಆಫ್ ಮಲ್ತದು ಒಗ್ಗರಣೆಗೆ ರೆಡಿ ಮಲ್ತೋನ್ಗ. ಒಗ್ಗರಣೆಗೆ ಏನಿತ್ತೆ ಮುಲು ಒಂಜಿ 2 ಚಮಚದಾತು ತುಪ್ಪನ ಪಾಡೊಂದುಲ್ಲೆ ಇವ್ಲು ಎಣ್ಣೆಲ್ಲ ಪಾಡೊಲ್ಲಿ ಅಂಡ ತುಪ್ಪ ಪಾಂಡ ಎಡ್ಡೆ ಪರಿಮಳ ಹಾಪುಂಡು ಅಂಚನೆ ಒಂಜಿ ಚಮಚದಾತು ಸಾಸೆಮಿ ಬೊಕ ಒಂಜಿ 2 ಮೂಜಿ ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ನುಂಗಿಲ್ ಮುಂಚಿನ ಪಾಡೋನೋಡು ಅಂಚನೆ ನಿಕ್ಕೊಂಜಿ ಎಲೆಲ್ಲೆ ಕಟ್ ಮಲ್ದಿನ ನೀರುಳ್ಳಿನ ಪಾಡೊಂದು ಕಂದು ಬಣ್ಣ ಬರ್ಪಿನ ಮುಟ್ಟ ಫ್ರೈ ಮಲ್ತೊನೋಡು ತುಲೆ ಇತ್ತೆ ನೀರುಳ್ಳಿ ಸರಿಯಾದ ಫ್ರೈ ಆತಂಡು ಇತ್ತೆ ನೆಕ್ ನಮ್ಮ ಬೇಸೊಪ್ಪನ ಪಾಡೋನ್ಗ ಒಂಜಿ 10 ಬೇಸೊಪ್ಪನ ಪಾಡೊಂದೆ ಇತ್ತ ಒಂಜಿ ಚೂರು ನೀನು ಫ್ರೈ ಮಲ್ತೊಂಡಾಂಡು ಇತ್ತ ಒಗ್ಗರಣೆನ ಕಜಿಪು ಪಾಡ್ದು ಒಂದ್ಸಲ ಸರಿಯಾದ ಕೈಲ್ ಪಾಡ್ದು ತಿರ್ಗಲೆ ಇನ್ನು ನಮ್ಮ ಗ್ಯಾಸರ್ ಜಾವಾಯಿ ಕೂಡಲೇ ದಪ್ಪ ಒಂದು ಬರ್ಪುಂಡು ಐಕೆ ನಮ್ಮ ಕೊತ್ಪನೆಗೆ ಒಂಚೂರು ತೆಲ್ಪೆದಿ ಓಡು ಅರೆಪು ಇತ್ತ ತೇವದ ದಂಟದ ಸಾರು ರೆಡಿ ಆತಂಡು ಅಂಚನೆ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ವಿಡಿಯೋನ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ಲ ಮನ್ಪುಲೆ ಆವಂಚನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಬಾಯ್ ಬಾಯ್.